ತುಳುನಾಡ ಸೇನೆದ ನಿಲೆಟ್ ಭಗತ್ ಸೇನ್ ಬೆದ್ರದ ಸಾಯುಡು ಇಂಚಿಪ್ಪ ಬೆದ್ರದ ಪದ್ಮಾವತಿ ಕಲ್ಯಾಣ ಮಂಟಪಡು ಸಾಮೂಹಿಕ ಮದ್ಮೆದ ಲೇಸ್ ನಡತದಿತ್ತಂಡ ಒಟ್ಟು 5 ಜೋಡು ಮದ್ಮೆ ನಡತಂಡ ಶಾಸಕರು ಉಮಾನಾಥ್ ಕೋಟ್ಯಾನ್ ಲೇಸನು ಉದಿಪನ ಮಲ್ತೆರ ಗುರುಪುರ ಸ್ವಾಮೀಜಿ ಆಶೀರ್ವಚನ ಕೊರಿಯರ ಬೆದ್ರದ ತುಳುನಾಡ ಸೇನೆ ಇಂಚಿಪ್ಪ ಭಗತ್ ಸೇನದ ಒಟ್ಟು ಸೇರಿಗೆಡು ಪೆದ್ರದ ಪದ್ಮಾವತಿ ಕಲ್ಯಾಣ ಮಂಟಪಡು ಧರ್ಮದ ಸಾಮೂಹಿಕ ಮದ್ಮೆದ ಲೇಸನ ಅಟ್ಟಣೆ ಮಲ್ತದಿತ್ತಂಡ ಧಾರ್ಮಿಕ ವಿಧಿ ವಿಧಾನಗಳನ್ನು ಕರಿತಿ ನಡೆದ ಬೊಕ್ಕ 5 ಜೋಡು ಮದ್ಮಾಯಿ ಮದ್ಮಲಗ್ ಮಾಲೆ ಪಾಡ್ದು ಕರೆಮಣಿ ಕಟ್ಟುನೆತ ಒಟ್ಟುಗು ದಾರೆ ಮೈಪಾದ ಸಂಸಾರ ಪಂಪನ ಬದುಕುಗು ಪಜ್ಜೆದಿಯರ ಹಿರಿಯರು ಬಿನ್ನೆರು ಮದ್ಮಾಯಿ ಮದ್ಮಾಲ್ನ ಅಪ್ಪೆ ಅಮ್ಮೆ ಅಕ್ಲಿಗ ದೇಸೆ ಪಾಡ್ದು ಆಶೀರ್ವಾದ ಮಲ್ತಿರ ಬೆದ್ರದ ಉದ್ಯಮಿ ಶ್ರೀಪತಿ ಭಟ್ರೆನ ಗುರ್ಕಾರ್ಮಿಡ ನಡತಿನ ಸಭಾ ಲೇಸನ ಶಾಸಕರು ಉಮಾನಾಥ್ ಕೋಟ್ಯಾನ್ ಉದಿಪನ ಮಲ್ತದು ಎಡ್ಡೆಪ್ಪು ಬೈಕ್ಯರ ಬಹುಶಃ ಇನ್ನಿತ ಜನಕ್ಲೆಗೆ ಇನ್ನಿತ ನಂಕ ಮಾತ ಮದಿಮೆದ ದಿಬ್ಬನ ಬಂಡದಾದ ಅಂದು ಗೊತ್ತಿಜ್ಜಿ ದಯಕೆಂಡ ಇಲ್ಲಡ್ದೆ ಮದಿಮಾಲು ಉಲಾಡ್ದೆ ಅದನ್ನ ಮದಿಮೆ ಉಲಾಡ್ದೆ ಮಾತ ಪಿದಾಡ್ದೆ ಐತಾದ ತುಳಸಿ ತಲ್ಪ ಬರ್ತದೆ ನಮ್ಮ ಪೂಜೆ ಮಲ್ತದ ಕಾರ್ಡ ರಿಕ್ಷೋಡ ಅತಂಡ ಬಸ್ಸಿಟ್ಟ ಕುಲೊಂದು ಮದಿಮೆದ ಹಾಲ್ಗೆ ಪೋಪ ಅಂಚಾದ ಮದಿಮೆದ ದಿಬ್ಬನ ಬಂಡ ಇಂಚಿನ ಇನಿ ವೆಂಕಟರಮಣ ದೇವಸ್ಥಾನದ್ದು ಬಾರಿ ಪೊರ್ಲು ಎದುರ್ದು ಕಲಶ ಪತ್ತೊಂದು ಐಕೊಂಜಿ ಪೊಸತ್ ವಿಶೇಷವಾಗಿ ನಂಚಿನ ಒಂಜಿ ಪೊರ್ಲುನು ಕೊರತು ಇನಿ ಮದಿಮೆ ಮದಿಮಲ 5 ಜೋಡಿ ವೆಂಕಟರಮಣ ದೇವಸ್ಥಾನದ್ದು ಕೊಂಬು ವಾದ್ಯ ಬ್ಯಾಂಡೆಡ್ ಇನ್ನು ಬಾರಿ ಗೌಜಿ ಗಮ್ಮತ್ತಡಿ ನಮ್ಮ ಮದ್ಮೆದ ದಿಬ್ಬನ ಬತ್ತದು ತೋರಣ ಮುಹೂರ್ತ ಅಂದು ಬಂದಾಗ ನಂಗೆ ಗೊತ್ತು ಚೋರ್ಣ ಮುಹೂರ್ತ ಅಂದು ತುರುಟು ಬಂದಿತ್ತಿರೋದು ಕನ್ನಡ ಬಂದ್ಕೊಂಡ ತೋರಣ ಮುಹೂರ್ತ ಅದಕ್ಕೆ ಪೂಜೆ ಮಲ್ತದ್ದು ಮದ್ಮಲ್ ಕಾಡಡತಿನ ಮುಟ್ಟುನು ಎತ್ತಿದೆ ಆ ಮದಿಮಲ್ನ ಕಡೆ ತಗಲು ಕಾರ್ಗೆ ನೀರು ಮಾಯ್ತದೆ ಮದಿಮೆಯನ ಕಡೆ ತಗಲು ಕಾರ್ಗೆ ನೀರು ಮಾಯ್ತು ಉಲೈ ಬರ್ಪನಂಚಿನ ಒಂಜಿ ಕ್ರಮ ಬಹುಶಃ ಮೂಲ ಮಲ್ಪೆರೆ ಆಯ್ಜಿ ಸಾಧ್ಯತಿನಾಥ ಕ್ರಮಕ್ಲೇನು ಮಾತ್ರ ನಮ್ಮ ಮಲ್ತೊಂದು ಬತ್ತ ಇನಿ ಮದಿಮಲ್ ಹೊಸ ಬದುಕಿಗೆ ಕಾರ್ದೀತೇರು ಹೊಸ ಜೀವನಗೂ ಕಾರ್ದೀತೇರು ಗುರುಪುರ ವಜ್ರದೇಹಿ ಮಠದ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿಯರು ಆಶೀರ್ವಚನ ಕೊರಿಯರ ಸಾಮೂಹಿಕ ವಿವಾಹ ಕೊಡೆ ತೂತ ನಮ್ಮ ಧರ್ಮಸ್ಥಳ ಪೂಜ್ಯ ಕಾವಂದೇರ್ನ ನಡೆಯಿತು ಸುಮಾರು 102 ಜೋಡಿಲು ತುಲೆ ಒಂಜಿ ಆದರ್ಶ ದಾಂಪತ್ಯದ ಗುಟ್ಟು ತುಲೆ ಇಂಚಿತ್ತನ ಏತೋ ವಿವಾಹ ಅಲ್ಪ ಆತನು ಬಳ್ಳಾರಿಡು ಪೊಂಡ ಶ್ರೀರಾಮುಲು ಮಲ್ಪುಯರು 400-500 ಜೋಡಿ ಆ ವಿವಾಹಲೆಂತೂನ ಖುಷಿ ಆಪುಂಡು ದೇಕೆಂಡ ಪರಸ್ಪರ ಮಂಜಿ ಅನ್ಯೋನ್ಯತೆ ಅಂಚಾದ ಇನಿ 5 ಕುಟುಂಬಲ ದಾಂಪತ್ಯದ ಬದುಕಿಗೆ ಜೀವನಗೆ ಸೇರ್ದೇರು ಅಕಲ್ನ ಕುಟುಂಬದ ಬದುಕು ಪೊರ್ಲಾವಡು ಸುರೇಶ್ ಶೆಟ್ರು ಈತಮಲ್ಲ ಒಂಜಿ ಕಾರ್ಯಕ್ರಮನ ಈ ಮಂತ ಸೇನೆಯನ್ನು ಒಟ್ಟು ಪತ್ತದು ಧರ್ಮದ ಕಜ್ಜದ ಒಟ್ಟಿಗೆ ಎಡ್ಡೆ ಕಾರ್ಯದ ಕರ್ತವ್ಯಡ್ ಒಂದೇ ನಿರ್ವಹಣೆ ಮಂತದೇರು ಈ ಕಾರ್ಯ ಮಂತ್ಯರೆಗಲ ಒಂಜಿ ಮಾರ್ಗದರ್ಶಿ ಸೂತ್ರಾವಡ್ ನಿವೃತ್ತ ಸೈನಿಕರು ರಾಜೇಂದ್ರ ಬಿದ್ರಾ ಸ್ಫೂರ್ತಿ ಎತ್ವಾಸಿ ಸಾಮರ್ಥ್ಯದ ಜೋಕ್ಲಿನ ಶಾಲದ ತಾಪಕಿರ ಪ್ರಕಾಶ್ ಶೆಟ್ಟಿಗಾರ್ ಮೇರಮಜರು ಶ್ರೀಮಾತ ಲಕ್ಷ್ಮಣಿ ಶಾಂತಿಧಾಮದ ತಾಪಕಿರು ಕಾಂತಾಡಿ ಗುತ್ತು ಹರೀಶ್ ಪೇರ್ಗಡೆ ಮೊಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತೆರ ಅಥ್ಲೆಟಿಕ್ ಅಂತಾರಾಷ್ಟ್ರೀಯ ಸಾಧನೆ ಮಲ್ತಿನ ಕರಣ್ ಪರವಾದ ಅರನ ಅಮ್ಮೆರು ತಮ್ಮನದ ಮರ್ಯಾದೆ ಪಡೆಯರ ಪೆದ್ರಾ ಚೌಟರೆ ಇಲ್ಲದ ಕುಲದೀಪ್ ಎಂ ಜಿಲ್ಲಾ ಪಂಚಾಯತ್ ಒತ್ತಗುರು ಕರ್ದಿ ಕಸ್ತೂರಿ ಪಂಜ ಸದಸ್ಯರು ಸುಚರಿತಾ ಶೆಟ್ಟಿ
ತೆಂಕಮಿಜಾರ್ ಗ್ರಾಮ ಪಂಚಾಯತ್ ಗುರುಕಾರ್ಯರು ಹರಿಪ್ರಸಾದ್ ಶೆಟ್ಟಿ, ಯುವ ಕಾಂಗ್ರೆಸ್ ಜಿಲ್ಲಾ ಗುರುಕಾರ್ಯರು ಮಿಥುನ್ ರೈ, ಜಿಲ್ಲಾ ಬಿಜೆಪಿ ಒತ್ತು ಗುರುಕಾರ್ಯರು ಜಗದೀಶ ಅಧಿಕಾರಿ, ಪ್ರಧಾನ ಕಾರ್ಯಂತರು ಸುದರ್ಶನ್, ಈಶ್ವರ ಕಟೀಲ್, ಶಶಿಧರ ಹೆಗ್ಡೆ, ತೋಡಾರ್ ಜಮ್ಮಪಳ್ಳಿ ಗುರುಕಾರ್ಯರು ಅಬ್ದುಲ್ ಸಲಾಂ ಇಂಚ ಪಾಕಜನ ಬಿನ್ನೆರ್ ಪಾಲ್ದೆ ತೊಂಡೆರ. ತುಳುನಾಡ ಸೇನಾ ತಾಪಕ ಗುರುಕಾರ್ಯರು ಸುರೇಶ್ ಶೆಟ್ಟಿ, ಗುರುಕಾರ್ಯರು ಲಕ್ಷ್ಮೀಶ ಶೆಟ್ಟಿ, ಭಗತ್ ಸೇನೆ ತಾಪಕ ಗುರುಕಾರ್ಯರು ಸುಜಿತ್ ಶೆಟ್ಟಿ, ಗುರುಕಾರ್ಯರು ಅಶೋಕ್ ಶೆಟ್ಟಿ, ಯೋಗೀಶ್ ಪೆದ್ರಾ, ಸಂದೀಪ್ ಶೆಟ್ಟಿ, ಪ್ರಜ್ವಲ್ ಆಚಾರ್ಯ ಇಂಚ ಪದಾಧಿಕಾರಿಗಳು ಪಾಲ್ದೆ ತೊಂಡೆರ. ಸಂತೋಷ್ ಇದ್ದಕಟ್ಟೆ ಕಾರ್ಯಕ್ರಮ ಸುಧಾರ್ಥ ಕುರಿಯರ.